ಶಾಂತಿ. ಮುರುಳಿದ ದಿನಾಂಕವಾದುಂಟು 27/24 ಬೊಲ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನೆನಪದ ಪರಿಶ್ರಮನು ನಿಕ್ಲು ಮಾತೆಲ್ಲ ಮಲ್ಪಡಾಪುಂಡು. ನಿಕ್ಲಿನ ಆತ್ಮ ಬಂದು ತೆರೆದು ಬಾಬಾಯ್ ನನ್ನ ನೆನಪು ಮಲ್ಪುಲೆ ಅಪಗ ನಿಕ್ಲಿನ ಮಾತ ಪಾಪರ್ದು ಮುಕ್ತಾದ ಮಲ್ಪುವೆ. ಪ್ರಶ್ನೆ: ಮಾತೆರ್ನಲ ಪಂಡ ಸರ್ವೇರ್ನ ಸದ್ಗತಿದ ಸ್ಥಾನ ಓವಾದುಂಡು, ಐತ ಮಹತ್ವ ಇಡೀ ಪ್ರಪಂಚಕ್ಕೂ ತೆರೆಯುಂಡು. ಉತ್ತರ: ಅಬು ಭೂಮಿ ಮಾತೆರ್ನಲ ಸದ್ಗತಿದ ಸ್ಥಾನವಾದುಂಡು. ನಿಕುಲು ಬ್ರಹ್ಮಕುಮಾರಿಯರು ಪನ್ಪುನೆತ್ತ ಎದುರುಡು ಬ್ರಾಕೆಟೆಡ್ ಬರೆಯುಲಿ. ಇದು ಸರ್ವೋತ್ತಮ ತೀರ್ಥ ಸ್ಥಾನವಾದುಂಡು. ಮುಲ್ಪೊರ್ದ ಇಡೀ ಪ್ರಪಂಚದ ಸದ್ಗತಿಯಾದುಪ್ಪಡಾಪುಂಡು. ಸರ್ವೇರ್ನ ಸದ್ಗತಿದಾತ ಬಾಬಾ ಬೊಕ್ಕ ಅದರ್ ಪಂಡ ಬ್ರಹ್ಮ ಮುಲ್ಪ ಕುಳುದು ಮಾತೆರ್ನಲ ಸದ್ಗತಿ ಮಲ್ಪೋಯ್ರು. ಆದಂ ಪಂಡ ಆದ್ಮಿ ಮನುಷ್ಯನ ಹೊರತು ಅಕುಲು ದೇವತೆಯತ್ತು. ಅಕಲಿಗೆ ಭಗವಂತೆ ಪಂದುಲ ಪನಿಯರೆ ಸಾಧ್ಯಜ್ಜಿ. ಓಂ ಶಾಂತಿ. ಡಬಲ್ ಓಂ ಶಾಂತಿ. ದಯಪಂಡ ಒಂಜಿ ಬಾಬಾನಾದುಂಡು, ನಾನೊಂಜಿ ದಾದನಾದುಂಡು. ರಡ್ಡು ಜನಲ ಕುಲ್ದಿರತ್ತೆ. ಆರು ಪರಮ ಆತ್ಮಾದುಲ್ಲೆರು, ಬೇರು ಆತ್ಮಾದುಲ್ಲೆರು. ಬಾಬಲ ಸಹ ಲಕ್ಷನು ತೆರಿಪವೆರು. ಯಾನ್ ಪರಮಧಾಮದ ನಿವಾಸಿಯಾದುಲ್ಲೆ ರಡ್ಡು ಜನಲ ಸಹ ಇಂದು ಈ ರೀತಿ ಪನ್ಪೇರು. ಓಂ ಶಾಂತಿ ಪಂದು ಬಾಬಲ ಪನ್ಪೇರು, ಬ್ರಹ್ಮ ಬಾಬಲ ಸಹ ಪನ್ಪೇರು, ಜೋಕುಲ ಸಹ ಪನ್ಪೇರು. ಓಂ ಶಾಂತಿ ಅರ್ಥಾತ್ ಯಾನ್ ಆತ್ಮಲು ಶಾಂತಿಧಾಮದ ನಿವಾಸಿಯಾದುಲ್ಲೆ ಮುಲ್ಪ ಬೇತೆ ಬೇತೆಯಾದ ಕುಲ್ಲೊಡಾಪುಂಡು. ಮುಲ್ಪ ಅಂಗೊಗು ಅಂಗ ತಾಗುಲೆಕ ಕುಲ್ಯರ ಬಲ್ಲಿ. ದಯಪಂಡ ಪ್ರತಿ ಒರಿಯನ ಯೋಗದ ಸ್ಥಿತಿಟ್ ರಾತ್ರಿ ಪಗಿಲಿದ ಅಂತರ ಒಪ್ಪುಂಡು. ಕೆಲವೆರು ಮಸ್ತ್ ಎಡ್ಡ ಯೋಗ ಮಲ್ಪೇರು, ನನ ಕೆಲವೆರು ನೆನಪೇ ಮಲ್ಪುಜೀರು. ಏರು ನೆನಪು ಮಲ್ಪುನನೆ ಇಜ್ಜೋ ಅಕುಲು ಪಾಪಾತ್ಮೇರು, ತಮೋ ಪ್ರಧಾನ ಆದುಲ್ಲೇರು. ಬೊಕ್ಕ ಏರು ನೆನಪು ಮಲ್ಪೆರೋ ಅಕುಲು ಸತೋ ಪ್ರಧಾನ ಪುಣ್ಯಾತ್ಮರಾಪೇರು. ಮಸ್ತ್ ಅಂತರ ಅಂಡತ್ತೆ. ಇಲ್ಲಲು ಭಲೆ ಜೊತೆ ಉಪ್ಪೇರು ಅಂಡ ಅಂತರ ಅಂತೂ ಉಪ್ಪುಂಡತ್ತೆ. ಐನೆಡ್ದವರ ಭಾಗವತಡು ಅಸುರೇರ್ನ ಪುದರ್ಲು ಉಂಡು. ಈ ಸಮಯದನೆ ಇದು ಮಾತ ನೆನಪಾಡ್ತಾದುಂಡು. ಈ ಈಶ್ವರ್ಯ ಚರಿತ್ರೆನು ಬಾಬಾ ಕುಳುದು ಜೋಕ್ಲೆಗ್ ತೆರಿಪವೆರು. ಇಂದೇನೆ ಭಕ್ತಿ ಮಾರ್ಗುಡು ಪನ್ಪೇರು. ಸತ್ಯಯುಗೊಟ್ಟು ಎಂಚಿನಲ ನೆನಪುಪ್ಪುಜಿ ಮಾತೆಲ್ಲ ಮರೆತು ಪೋಪರು. ಬಾಬಾ ಇತ್ತೇನೆ ಶಿಕ್ಷಣನು ಕೊರ್ಪೆರು. ಸತ್ಯಯುಗೊಟ್ಟಂತೂ ಮಾತೆಲ್ಲ ಸಂಪೂರ್ಣವಾದ ಮರೆತು ಪೋಪೆರು. 5 ಬೊಕ್ಕ ದ್ವಾಪರಡು ಸಹಸ್ರ ಇಂಚಿನನು ರಚನೆ ಮಲ್ಪೇರು. ಬೊಕ್ಕ ರಾಜಯೋಗನು ಕಲ್ಪವನ ಪ್ರಯತ್ನ ಮಲ್ಪೇರು. ಅಂಡ ರಾಜಯೋಗನಂತೂ ಕಲ್ಪೆರೆ ಸಾಧ್ಯಜ್ಜಿ. ರಾಜಯೋಗನು ಬಾಬಾ ಎದುರುಡು ಬಣ್ಣಗ ಕಲ್ಪವೆರು. ಬಾಬಾ ಎಂಚ ರಾಜಯೋಗನು ಕಲ್ಪವೆರು ಪಂದು ನಿಕ್ಲೆಗ್ ತೆರಿದುಂಡು. ಕೂಡ 5,000 ವರ್ಷದ ಬೊಕ್ಕ ಬತ್ತದು ಇಂದು ಈ ರೀತಿ ಪನ್ಪೇರು. ಮಧುರಾತಿ ಮಧುರ ಚೋಕುಲೆ ಪಂಡು ಈ ರೀತಿ ಒವ್ವೆ ಮನುಷ್ಯರಿಗೆ ಫಲ ಪನಿಯರೆ ಸಾಧ್ಯಜ್ಜಿ. ಅತ್ತಂಡ ದೇವತೆಲೆಗ್ಲ ಪನಿಯರೆ ಸಾಧ್ಯಜ್ಜಿ. ಆತ್ಮಿಕ ಬಾಬಾ ಒರಿಯೇ ಆತ್ಮಿಕ ಜೋಕುಲೆಗ್ ಪನ್ಪೇರು. ಒಂಜಿ ಸಾರಿ ಪಾತ್ರನ ಅಭಿನಯ ಮಲ್ತುದರು. ಕೂಡ 5,000 ವರ್ಷದ್ದು ಬೊಕ್ಕ ಪಾತ್ರನ ಅಭಿನಯ ಮಲ್ಪರು. ದಯಪಂಡ ಕೂಡ ನಿಕುಲು ಏನಿನ ಜತ್ತೊಂದುಲ್ಲರತ್ತೆ. ನಿಕುಲ್ನ ಬುದ್ಧಿಡು ಇತ್ತೆ ಆದಿ ಮಧ್ಯ ಅಂತ್ಯದ ರಹಸ್ಯ ಉಂಡು. ನಿಕ್ಲೆ ಗೊತ್ತುಂಡು ಅವು ಶಾಂತಿಧಾಮ ಅತ್ತಂಡ ಪರಮಧಾಮವಾದುಂಡು. ಎಂಕ್ಲ ಆತ್ಮಲು ಭಿನ್ನ ಭಿನ್ನ ಧರ್ಮದಕುಲು ನಂಬರ್ 1 ಅಲ್ಪ ನಿರಾಕಾರಿ ಪ್ರಪಂಚಡುಪ್ಪು. ಎಂಚ ನಕ್ಷತ್ರನು ತೂಪರತ್ತೆ, ಎಂಚ ಉಂತುದುಂಡು ಬಂದು ತೋಜುಜಿ. ಮಿತ್ ಒವ್ವೆ ವಸ್ತು ಇಜ್ಜಿ ಬ್ರಹ್ಮತತ್ವ ಉಂಡು. ಮುಲ್ಪ ನಿಕುಲು ಧರಣಿದ ಮಿತ್ ಉಂತುದರು. ಇಂದು ಕರ್ಮಕ್ಷೇತ್ರವಾದುಂಡು. ಮುಲ್ಪ ಒಂಜಿ ಶರೀರನು ಪಡೆದು ಕರ್ಮ ಮಲ್ಪರು. ಬಾಬಾ ತೆರಿಪದು ಕೊಡ್ತೇರು. ನಿಕುಲು ಏಪ ಆಸ್ತಿನು ಪಡೆಪರೋ ಅಪಗ 21 ಜನ್ಮಲ್ಲ ನಿಕುಲ್ನ ಕರ್ಮ ಅಕರ್ಮವಾದ ಉಡುಪುಂಡು. ದಯಪಂಡ ಅಲ್ಪ ರಾವಣ ರಾಜ್ಯನೇ ಪೂಜೆ. ಇಂದು ಈಶ್ವರ್ಯ ರಾಜ್ಯವಾದುಂಡು. ಐನು ಇತ್ತೆ ಈಶ್ವರ್ಯ ಸ್ಥಾಪನೆ ಮಲ್ತೊಂದುರ್ಲೇರು. ಶಿವಬಾಬನು ನೆನಪು ಮಲ್ಪು ನೆರ್ದವರ ಸ್ವರ್ಗದ ಮಾಲೀಕಾದು ಪರಂದು ಜೋಕ್ಲೆಗ್ ತೆರೆಯುಂಡು. ಸ್ವರ್ಗನು ಶಿವಬಾಬಾ ಸ್ಥಾಪನೆ ಮಲ್ತದಿರತ್ತೆ. ಆಯ್ನೆರ್ದವರ ಶಿವಬಾಬನು ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪುಲೆ, ಸುರುಕು ಶಾಂತಿಧಾಮನು ನೆನಪು ಮಲ್ಪುಲೆ. ಅಪಗ ಚಕ್ರಲ ನೆನಪುಗ ವರ್ಪುಂಡು. ಜೋಕುಲು ಮರೆತು ಪೋಪೇರು. ಐನೆರ್ದವರ ಪದೇ ಪದೇ ನೆನಪು ಕನ ಒಂದು ಪೊಡಾಪುಂಡು. ಹೇ ಮಧುರಾತಿ ಮಧುರ ಜೋಕುಲೆ, ನಿಕ್ಲಿನ ಆತ್ಮ ಬಂದು ತೆರೆದು ಬಾಬನು ನೆನಪು ಮಲ್ತರಡ ನಿಕ್ಲಿನ ಪಾಪಲು ಭಸ್ಮ ಆಪುಂಡು. ಪ್ರತಿಜ್ಞೆ ಮಲ್ಪೆ ನಿಕುಲು ಎನನು ನೆನಪು ಮಲ್ತರಡ ಪಾಪರ್ದು ಮುಕ್ತಾದ ಮಲ್ಪೆ. ಬಾಬನೆ ಪತಿತ ಪಾವನ ಸರ್ವಶಕ್ತಿದ ಅಥಾರಿಟಿ ಆದುಲ್ಲೇರು. ಅರೆಗೆ ವಿಶ್ವದ ಆಲ್ಮೈಟಿ ಅಥಾರಿಟಿ ಪಂದು ಪನೊಡಾಪುಂಡು.
ಆರಿಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರೆಯೊಂದಿರು ವೇದ ಶಾಸ್ತ್ರಗಳು ಇಂಚಿನ ಮಾತೆಲ್ಲ ತೆರಿದೇರು ಆಯ್ನೆಡ್ದವರನೇ ಇಂದೆಟ್ಟು ಓವೆ ಸಾರ ಇಜ್ಜಿ ಪಂಡು ಪನ್ಪೇರು ಗೀತೆಡ್ಲ ಸಹ ಓವೆ ಸಾರ ಇಜ್ಜಿ ಭಲೆ ಅವು ಸರ್ವಶಾಸ್ತ್ರಮಯ ಶಿರೋಮಣಿಯಾದುಂಡು ಒರಿನ ಮಾತಲ ಜೋಕುಲಾದುಲ್ಲೆರು ಎಂಚ ಸುರುಕು ಪ್ರಜಾಪಿತ ಬ್ರಹ್ಮ ಆದುಲ್ಲೆರು ಒರಿನಕ್ಲು ಮಾತೆಲ್ಲ ಜೋಕುಲಾದುಲ್ಲೆರು ಪ್ರಜಾಪಿತ ಬ್ರಹ್ಮಗ ಆದಂ ಪಂದು ಪನ್ಪೇರು ಆದಂ ಪಂಡ ಆದ್ಮಿ ಪಂಡ ಮನುಷ್ಯ ಆದುಲ್ಲೆರತ್ತೆ ಆಯ್ನೆಡ್ದವರ ಬೇರೆಗೆ ದೇವತೆ ಪಂದು ಪನ್ಪುಜೇರು ಆಡಂಗೂ ಆದಂ ಪಂದು ಪನ್ಪೇರು ಭಕ್ತರು ಭಗವಂತ ಬ್ರಹ್ಮಗೆ ದೇವತೆ ಪಂದು ಪಂಡದು ಉಡುಪೇರು ಅಂಡ ಬಾಬ ತೆರಿಪವೇರು ಆಡಂ ಪಂಡ ಆದ್ಮಿ ದೇವತೆಲ ಅತ್ತು ಭಗವಂತೆಲ ಅತ್ತು ಲಕ್ಷ್ಮೀನಾರಾಯಣರು ದೇವತೆ ಆದುಲ್ಲೆರು ದೈವಿ ರಾಜ್ಯ ಸತ್ಯಗೊಟ್ಟುಂಡು ಹೊಸ ಪ್ರಪಂಚ ಅತ್ತೆ ಅವು ವಿಶ್ವದ ಮಸ್ತ್ ಮಲ್ಲ ಅದ್ಭುತವಾದೊಂಡತ್ತೆ ಒರಿಲೆಕನೆ ಅವು ಮಾತಲ ಮಾಯದ ಅದ್ಭುತವಾದೊಂಡು ದ್ವಾಪರೊರ್ದು ಬೊಕ್ಕ ಮಾಯ ಅದ್ಭುತ ಆದುಂಡು ಪಂಡ ದ್ವಾಪರೊರ್ದು ಬೊಕ್ಕದ ಮಾಯದ ಅದ್ಭುತ ಆದುಂಡು ಈಶ್ವರನ ಅದ್ಭುತ ಹೆವೆನ್ ಸ್ವರ್ಗವಾದುಂಡು ಐನು ಬಾಬನೆ ಸ್ಥಾಪನೆ ಮಲ್ಪೇರು ಇತ್ತೆ ಸ್ಥಾಪನೆಯ ಒಂದುಂಡು ಈ ದಿಲ್ವಾಡ ಮಂದಿರದ ಬೆಲೆ ಏರಿಗಳ ಗೊತ್ತಿಜ್ಜಿ ಮನುಷ್ಯರು ಯಾತ್ರೆ ಮಲ್ಪೆರ ಪೋಪೇರು ಆಯ್ನೆಡ್ದವರ ಮಾತೆಡ್ದಲ ಮಲ್ಲ ತೀರ್ಥಸ್ಥಾನ ಇಂದು ಆದುಂಡು ನಿಖಲು ಬರೆಪರತ್ತೆ ಬ್ರಹ್ಮಕುಮಾರಿ ಈಶ್ವರ್ಯ ವಿಶ್ವವಿದ್ಯಾಲಯ ಅಬು ಪರ್ವತ ಆಯ್ನೆಡ್ದವರ ಐತ ಬರಿಟು ಇಂದು ಸರ್ವೋತ್ತಮ ತೀರ್ಥಸ್ಥಾನ ಆದುಂಡು ಪಂಪನೆಲ್ಲ ಬರೆಯುಡು ಪಂಡ ನಿಕ್ಲೆಗ್ ತೇರಿದಿಂದು ಸರ್ವೇರ್ನ ಸದ್ಗತಿಲ ಇಂದೆರ್ದೆ ಆಪುಂಡು ಇನ್ನೇನು ಏರ್ಲ ತೇರಿ ಒಂದಿಜೇರು ಎಂಚ ಸರ್ವಶಾಸ್ತ್ರಮಯ ಶಿರೋಮಣಿ ಗೀತೆಯಾದುಂಡು ಅಂಚೆನೆ ಸರ್ವ ತೀರ್ಥೊಳೆಡು ತೀರ್ಥ ಶ್ರೇಷ್ಠ ತೀರ್ಥಸ್ಥಾನ ಅಬು ಪರ್ವತವಾದುಂಡು ಇಂಚ ಬರೆನಗ ಮನುಷ್ಯರು ಓದುವೆರು ಗಮನ ಪೋಪುಂಡು ಇಡೀ ವಿಶ್ವದ ತೀರ್ಥಸ್ಥಾನೋಡು ಇಂದು ಮಾತೆರ್ದಲ ದೊಡ್ಡ ಮಲ್ಲ ತೀರ್ಥವಾದುಂಡು ಮುಲ್ಪ ಬಾಬಾ ಕುಳಿದು ಮಾತೆರ್ನಲ ಸದ್ಗತಿ ಮಲ್ಪೇರು ತೀರ್ಥಸ್ಥಾನೋಡಂತೂ ಹೆಚ್ಚಾದುಂಡು ಗಾಂಧೀಜಿನ ಸಮಾಧಿನ ಸಹ ತೀರ್ಥಸ್ಥಾನ ಬಂದು ತೆರಿವೇರು ಮಾತೆರ್ಲ ಪೋದು ಪೂ ಇಂಚಿನ ಪಾಡುವೆರು ಅರೆಗೆ ಎಂಚಿನ ಅಕ್ಲೆಗೆ ಎಂಚಿನೆಲ್ಲ ಗೊತ್ತಿಜ್ಜಿ ನಿಕುಲು ಜೋಕುಲು ತೆರಿಯೊಂದರತ್ತೆ ಆಯ್ನೆಡ್ದವರ ನಿಕ್ಲೆಗೆ ಮುಲ್ಪ ಕುಲ್ದಿತ್ತೆ ಲೆಕ್ಕನೆ ಮಸ್ತ್ ಖುಷಿ ಇಪ್ಪುಡು ಎಂಕುಲು ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಲ್ಲ ಇತ್ತೆ ನಿಕ್ಲೆನ ಆತ್ಮ ಪಂದು ತೆರಿದು ಏನೋ ನೆನಪು ಮಲ್ಪುಲೆ ಪಂದು ಬಾಬಾ ತೆರಿಪವೆರು ವಿದ್ಯೆಲ ಸಹ ಮಸ್ತ್ ಸಹಜವಾದುಂಡು ಇಂಚಿನಲ್ಲ ಖರ್ಚಾಪುಜಿ ನಿಕ್ಲ ಮಮ್ಮಗ್ಲ ಒಂಜಿ ಪೈಸೆ ಅಂಡಲ ಖರ್ಚಾಂಡೆ ಕವಡೆಲ ಖರ್ಚಿಲ್ಜಂದೆ ಓದುದು ಎತ್ತೊಂಜಿ ಬುದ್ಧಿವಂತ ನಂಬರ್ 1 ಆದು ಬುಡಿಯರು ರಾಜಯೋಗಿನಿ ಆದು ಬುಡಿಯರು ಮಮ್ಮನ ತರಹ ಬೇತೆರ್ಲ ಆದಿಜ್ಜೆರು ತುಲೆ ಆತ್ಮಲಿಗೆ ಓದವೆರು ಆತ್ಮಲಿಗೆ ರಾಜ್ಯ ತಿಕ್ಕೊಂಡು ಆತ್ಮನೇ ರಾಜ್ಯನು ಕಲೆ ಉಂಡುಂಡು ಈತೊಂಜಿ ಸೂಕ್ಷ್ಮ ಆತ್ಮ ಏತೊಂಜಿ ಕೆಲಸ ಮಲ್ಪುಂಡು ಮಸ್ತ್ ಹಾಲು ಕೆಲಸ ವಿಕಾರಡು ಪೋಪುನ ಆದುಂಡು ಆತ್ಮ 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ಪುಂಡು ಮಸ್ತ್ ಸೂಕ್ಷ್ಮ ಆತ್ಮಡು ಏತೊಂಜಿ ಶಕ್ತಿ ಉಂಡು ಇಡೀ ವಿಶ್ವದ ಮಿತ್ ರಾಜ್ಯ ಮಲ್ಪುಂಡು ಈ ದೇವತೆಲ್ಲ ಆತ್ಮಡು ಏತೊಂಜಿ ಶಕ್ತಿ ಉಂಡು ಪ್ರತಿ ಒಂಜಿ ಧರ್ಮಡು ಏತೊಂಜಿ ಶಕ್ತಿ ಪುಂಡು ಕ್ರಿಶ್ಚಿಯನ್ ಧರ್ಮಡು ಏತೊಂಜಿ ಶಕ್ತಿ ಉಂಡು ಆತ್ಮಡು ಆತ್ಮನೆ ಮುಲ್ಪ ಬತ್ತದು ಈ ಕರ್ಮ ಕ್ಷೇತ್ರಡು ಕರ್ಮ ಮಲ್ಪುಂಡು ಅಲ್ಪ ಹಾಲು ಕರ್ತವ್ಯವಾದ ಪೂಜಿ ಏಪ ರಾವಣ ರಾಜ್ಯ ಬರ್ಪುಂಡು ಅಪಗನೆ ಆತ್ಮ ವಿಕಾರ ಮಾರ್ಗೋಡು ಪೋಪುಂಡು ವಿಕಾರ ಅಂತೂ ಸದಾ ಇತ್ತದೇ ಉಪ್ಪುಂಡು ಪಂಡು ಮನುಷ್ಯರು ಪನ್ಪೇರು ಆಂಡನಿಗುಲು ಆಕಲಿಗೆ ತೆರಿಪಲೆ ಅಲ್ಪ ರಾವಣ ರಾಜ್ಯನ ಇಜ್ಜಿ ಪಣ್ಣಾಗ ವಿಕಾರ ಎಂಚೊಪ್ಪೆರೆ ಸಾಧ್ಯ ಅಲ್ಪ ಯೋಗ ಬಲ ಒಪ್ಪುಂಡು ಭಾರತದ ಯೋಗ ಪ್ರಸಿದ್ಧ ಆದುಂಡು ಮಸ್ತ್ ಜನ ಇಂದೇನು ಕಲ್ಪೆರೆ ಇಚ್ಛ ಮಲ್ಪೆರಾಂಡ ಏಪ ನಿಕುಲು ಕಲ್ಪವರೋ ಅಪಗ ಬೇತೇರ್ಲ ಸಹ ಕಲ್ಪೆರೆ ಸಾಧ್ಯಜ್ಜಿ ಎಂಚ ಮಹರ್ಷಿ ತಿಂಡಲ ಯೋಗನು ಕಲ್ಪೆರೆ ಏತೊಂಜಿ ಪರಿಶ್ರಮ ಮಲ್ತೊಂದಿತ್ತೀರು ಆಂಡ ಈ ಹಠಯೋಗಿ ರಾಜಯೋಗನು ಕಲ್ಪೆರೆ ಎಂಚ ಸಾಧ್ಯ ಬಂದು ಪ್ರಪಂಚಕ್ಕೂ ದಾದ ಗೊತ್ತುಂಡು ಚಿನ್ಮಯಾನಂದರ್ನ ಕೈತಲು ಮಸ್ತ್ ಜನ ಪೋಪೇರು ಸತ್ಯವಾದುಲ ಭಾರತದ ಪ್ರಾಚೀನ ರಾಜಯೋಗನು ಬ್ರಹ್ಮಕುಮಾರ ಕುಮಾರಿಯರ್ನ ವಿನಃ ಬೇತೇರಿಗಳ ತಿರುಪೇರೆ ಸಾಧ್ಯಜ್ಜಿ ಅಂಡ ಇತ್ತೆ ಈ ಶಬ್ದ ಪರಡುನ ಅಂಚಜ್ಜಿ ಮಾತೆರ್ಲ ತೆರಿವೆರೆ ಮಸ್ತ್ ಪರಿಶ್ರಮ ಉಂಡು ಮಹಿಮೇಲ ಆಪುಂಡು ಅಹೋ ಪ್ರಭು ನಿಕಲ್ನ ಲೀಲೆ ಅಪರಮಪಾರವಾದುಂಡು ಪಂದ ಅಂತಿಮೋಡು ಪನ್ಪೆರತ್ತೆ ಇತ್ತೆ ನಿಕುಲು ತೆರಿವರು ನಿಕಲ್ನ ವಿನಃ ಬಾಬನು ಅಕುಲು ಪಾರಳವಿಕೇಕ ಅಪ್ಪ ಶಿಕ್ಷಕ ಸದ್ಗುರು ಆದುರ್ಲೇರು ಪಂದು ಬೇತೇರ್ಲ ತೆರಿ ಹೊಂದಿಜೇರು ಮುಲ್ಪಲ ಮಸ್ತ್ ಜನ ಉಳ್ಳೇರು ನಡತೊಂದು ಮಾಯ ಆಕರ್ಷಣೆ ಮಲ್ಪುಂಡು ಆಯ್ನೆದವರ ವರಾನೆ ಮಾಯ ವಿಘ್ನನು ಪಾಡುಂಡು ನಿಕಲ್ನ ಮಸ್ತ್ ಉನ್ನತ ಗುರಿಯಾದುಂಡು ಲಡೈದ ಮೈದಾನವಾದುಂಡು ಆಂಡ ಇಂದೇಟು ಮಾಯ ಮಸ್ತ್ ವಿಘ್ನಲೇನು ಪಾಡುಂಡು ಆಕುಲು ವಿನಾಶಗಾದು ತಯಾರು ಮಲ್ತೊಂದುಲ್ಲೇರು ನಿಕುಲು ಮುಲ್ಪ ಪಂಚವಿಕಾರನು ಗೆಂದಿರೆ ಪುರುಷಾರ್ಥ ಮಲ್ತೊಂದುಲ್ಲೇರು ನಿಕುಲು ವಿಜಯಗಾದು ಆಕುಲು ವಿನಾಶಕಾದು
ಪುರುಷಾರ್ಥ ಮಲ್ತೊಂದುಲ್ಲೆರ್ ರಡ್ಡ್ ಕೆಲಸಲು ಒಟ್ಟಿಗೆ ಆಪುಂಡತ್ತೆ. ನಲ್ಲ ಒಂತೆ ಸಮಯ ಉಂಡು ಇಂಕುಲ ರಾಜ್ಯ ಸ್ಥಾಪನೆ ಆತಿಜಿ ರಾಜೇರು ಪ್ರಜೆಕುಲು ಇತ್ತೆ ಮಾತೆಲ್ಲ ಆವಡಾಪುಂಡು. ನಿಕುಲು ಅರ್ಧ ಕಲ್ಪಗಾದ ಆಸ್ತಿನ ಪಡೆಪರು ಬಾಕಿ ಮೋಕ್ಷ ಅಂತೂ ಏರೆಗ್ಲ ತಿಕ್ಕುಜೆ. ಇಂಚಿನಾಕುಲು ಮೋಕ್ಷನು ಪಡೆಯಿರು ಪಂದು ಭಲೆ ಕೇನುವೆರು ಅಂಡ ಸೈತಿ ಬೊಕ್ಕ ಆಕುಲು ಒಲ್ಪ ಪೋಯಿರು ಪಂದು ಅಕ್ಲಿಗೆ ತೆರೆಯುಂಡು. ಅಂಚೆನೆ ಅಸತ್ಯನೋ ಪನೊಂದುಪ್ಪೇರು ನಿಕ್ಲಿಗೆ ತೆರೆದು ಏರು ಶರೀರ ಬುಡುಪೇರೋ ಆಕುಲು ಅವಶ್ಯವಾದ ನನ್ನೊಂಜಿ ಶರೀರವನ್ನು ಪಡೆಪೇರು. ಮೋಕ್ಷನು ಪಡೆಯರೆ ಸಾಧ್ಯಜ್ಜಿ ನೀರಿದ ಗುಳ್ಳೆ ನೀರ್ಡು ಲೀನಾದು ಬುಡುಕೊಂಡು ಪಂಡತ್ತು. ಬಾಬಾ ತೆರಿಪವರು ಈ ಶಾಸ್ತ್ರ ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು ನಿಕುಲು ಜೋಕುಲು ಎದುರುಡುಕುಲ್ದಾರು ಬೆಚ್ಚ ಬೆಚ್ಚೈನ ಹಲ್ವ ತಿನ್ನೊಂದುಲ್ಲರು ಮಾತೆರ್ದಲ ಹೆಚ್ಚಾದು ಬೆಚ್ಚ ಅಲ್ವ ಏರು ತಿನ್ಪೇರು ಬ್ರಹ್ಮ ಬೇರಂತೂ ಬಾಬನ ಆತ್ಮದ ಪಕ್ಕಡೆ ಕುಳ್ದೊಪ್ಪೇರು. ಆಯ್ನೆಡ್ದವರ ತಕ್ಷಣ ಕೇನುವೆರು ಬೊಕ್ಕ ಧಾರಣ ಮಲ್ತೊನುವೆರು ಕೂಡ ಬೇರೆ ಶ್ರೇಷ್ಠ ಪದವಿನ ಪಡೆಪೇರು. ಸೂಕ್ಷ್ಮವತನುಡು ವೈಕುಂಠೋಡು ಮೇರ್ನನೆ ಸಾಕ್ಷಾತ್ಕಾರ ಮಲ್ಪೇರು. ನಿಕುಲ ಸಹ ಈ ಕಣ್ಣಿಡ್ದು ಅರೇನೆ ತೂಪಾರು ಬಾಬಂತು ಮಾತೆರೆಗ್ಲ ಓದವೆರು. ಅಂಡ ನೆನಪುದ ಪರಿಶ್ರಮದ ನೆನಪುಪ್ಪುಂಡು ನಿಕ್ಲಿಗೆ ಎಂಚ ಪರಿಶ್ರಮ ಆದುಪ್ಪುಂಡು ಅಂಚನೆ ಎಂಬೆರೆಗ್ಲ ಆದುಪ್ಪುಂಡು. ಇಂದೆಟ್ಟು ಓವು ಕೃಪೆತ ಪಾತೆರೆಜ್ಜಿ ಬಾಬಾ ತೆರಿಪವೆರು ಯಾನು ಬೇರ್ನ ಶರೀರ ಲೋನಾದು ಪಡೆತೆ ಆರ್ನ ಲೆಕ್ಕನೋ ಅರೆಗು ಕುಡ್ದು ಉಡುಪೆ ಅಂಡ ನೆನಪದ ಪುರುಷಾರ್ಥನಂತೂ ಬೇರ್ಲ ಸಹ ಮಲ್ಪೊಡಾಪುಂಡು. ಬರಿತೆ ಕುಲ್ದುಲ್ಲೆರುಂದಿತ್ತಂಡ ತೆರಿವೆ ಪಂಡ ಬ್ರಹ್ಮ ಬಾಬನ ಯಾನು ನೆನಪು ಮಲ್ತೊಂದು ಕೂಡ ಮರೆತು ಪೋಪೆ ಮಾತೆರ್ದಲ ಹೆಚ್ಚಿನ ಪರಿಶ್ರಮನು ಬೇರೆ ಮಲ್ಪೊಡಾಪುಂಡು. ಲಡೈದ ಮೈದನೋಡು ಮಹಾರಥಿ ಶಕ್ತಿಶಾಲಿಯಾದುಪ್ಪೇರು ಎಂಚ ಮಹಾವೀರನ ಉದಾಹರಣೆ ಉಂಡು. ಐನೆಡ್ದವರ ಅರೆಗು ಮಾಯೆ ಪರೀಕ್ಷೆಯನ್ನು ದೇತನುಂಡು. ದೇಪಂಡ ಆರು ಮಹಾವೀರ ಆದುಲ್ಲೇರು ಏರು ಹೆಚ್ಚಿನ ಬಲಶಾಲಿಯೋ ಆತೆ ಹೆಚ್ಚಾದ ಮಾಯೆ ಅಕ್ಲೆಡ್ದು ಪರೀಕ್ಷೆ ದೇತನುಂಡು. ಹೆಚ್ಚಿನ ಬಿರುಗಾಳಿ ಬರ್ಪುಂಡು ಬಾಬಾ ಎಂಕ್ಲಿಗೆ ಈ ರೀತಿ ಆಪುಂಡು ಪಂದು ಜೋಕುಲು ಲೆಪ್ಪೇರು. ಇನ್ನೆಕ್ಕು ಬಾಬಾ ತೆರಿಪೇರು ಜೋಕುಲು ಇಂದು ಮಾತ ಆಪುಂಡು ಎಚ್ಚರಿಕೆ ಡುಪ್ಪುಲೆ ಪಂದು ಬಾಬಾ ಪ್ರತಿನಿತ್ಯ ತೆರಿಪಂದು ಒಪ್ಪೇರು. ಬಾಬಾ ಮಾಯೆ ಮಸ್ತ್ ಬಿರುಗಾಳಿನ ಕನಪುಂಡು ಪಂದು ಬರೆಪೇರು. ಕೆಲವರು ದೇಹಾಭಿಮಾನಿ ಆದುಪ್ಪೇರು ಅಂಚಿನಕ್ಲಿಗೆ ಬಾಬಾ ತೆರಿಪವನ್ನೇ ಇಜ್ಜೆ. ನಿಕುಲಿತ್ತ ಮಸ್ತ್ ಬುದ್ಧಿವಂತ ಆದುಲ್ಲರು ಆತ್ಮ ಪವಿತ್ರ ಆದುಪ್ಪುನೇರ್ದವರ ಕೂಡ ಶರೀರ ಪವಿತ್ರನೇ ತಿಕ್ಕೊಂಡು ಆತ್ಮ ಏತ್ತು ಚಮತ್ಕಾರಿ ಆದು ಬಿಡ್ಕೊಂಡು ಸುರುಕು ಬಡವೇರಿ ತೆರಿಯುನರು ಬಾಬಾಗ್ಲ ಸಹ ಬಡವರನ್ನ ಬಂದು ಗಾಯನ ಉಂಡು. ಓರಿನಕ್ಲು ಮಾತೆರ್ಲ ತಡವಾದ ಬರ್ಪೇರು ನಿಕ್ಲಿಗೆ ಗೊತ್ತುಂಡು. ಓಡೆ ಮುಟ್ಟ ಸಹೋದರ ಸಹೋದರಿ ಆದು ಪೂಜೆರು ಅಡೆ ಮುಟ್ಟಾಗ್ಲ ಸಹೋದರ ಸಹೋದರಿ ಎಂಚಾಪೇರು. ಪ್ರಜಾಪಿತ ಬ್ರಹ್ಮನ ಸಂತಾನರಂತೂ ಸಹೋದರ ಸಹೋದರಿ ಆದುಲ್ಲಿರತ್ತೆ. ಬಾಬಾ ಆತ್ಮದ ದೃಷ್ಟಿಡು ಸಹೋದರ ಸಹೋದರಿ ಬಂದು ತೆರೀಲೆ ಬಂದು ಪನ್ಪೇರು. ಇಂದು ಕಡೇತ ಸಂಬಂಧವಾದುಂಡು ಕೂಡ ಮಿತ್ತುಲ ಸಹ ನಿಕುಲು ಪೋದು ಸಹೋದರರೊಟ್ಟಿಗೆ ಮಿಲನ ಮಲ್ಪಾರು. ಐದು ಬೊಕ್ಕ ಸತ್ಯ ಯುಗೊಟ್ಟು ಹೊಸ ಸಂಬಂಧ ಶುರುವಾಪುಂಡು. ಅಲ್ಪ ಇಲ್ಯ ಚಿಕ್ಕಪ್ಪ ದೊಡ್ಡಪ್ಪ ವಾ ಸುರುತ ಮಸ್ತ್ ಸಂಬಂಧಲು ಪೂಜೆ ಮಸ್ತ್ ಇಲ್ಯಾನ ಸಂಬಂಧ ಒಪ್ಪುಂಡು. ಐದು ಬೊಕ್ಕ ಜಾಸ್ತಿ ಒಂದು ಪೋಪುಂಡು. ಇತ್ತೆಂತೂ ಬಾಬಾ ತೆರಿಪವರು ಜೋಕುಲು ಸಹೋದರ ಸಹೋದರಲತ್ತು ಇತ್ತೆ ಸಹೋದರ ಸಹೋದರಿ ಪಂದು ತೆರಿಲೆ ನಾಮ ರೂಪೊಡ್ದುಲ ಪಿದೆ ಬರೋಡಾಪುಂಡು. ಬಾಬಾ ಆತ್ಮಲಿಗೆ ಓದವೆರು ಪ್ರಜಾಪಿತ ಬ್ರಹ್ಮನ ಸಂಬಂಧದ ಸಹೋದರ ಸಹೋದರಿ ಆದುಲ್ಲರತ್ತೆ. ಕೃಷ್ಣೆ ಅಂತೂ ಬಾಲೆ ಆದುಲ್ಲೆ ಐದವರ ಕೃಷ್ಣೆ ಸಹೋದರ ಸಹೋದರ ಅದು ಎಂಚ ಮಲ್ಪೆ ಗೀತೆಡ್ಲ ಈ ಪಾತೆರೆಜ್ಜಿ ಇಂದು ಸಂಪೂರ್ಣ ಭಿನ್ನವೈನ ಪಾತೆರಾದುಂಡು. ನಾಟಕಡು ಮಾತಲ ನಿಗದಿಯಾದುಂಡು. ಒಂಜಿ ಸೆಕೆಂಡ್ದ ಪಾತ್ರನ ಒಂಜಿ ಸೆಕೆಂಡ್ಗೆ ಹೋಲಿಕೆ ಆಪುಜಿ. ಏತು ತಿಂಗಳು ಏತು ಗಂಟೆ ಏತು ದಿನಕುಲು ಕಳೆದು ಪೋಡಾಪುಂಡು ಕೂಡ 5,000 ವರ್ಷದ ಬೊಕ್ಕ ಅವೇ ರೀತಿ ಕಡೆ ಉಂಡು. ಕಡಿಮೆ ಬುದ್ಧಿದಕುಲು ಈ ತೊಂಜಿ ಧಾರಣೆ ಮಲ್ಪುಜೇರು. ಐನಿರ್ದವರನೆ ಬಾಬಾ ಪನ್ಪೇರು ಇಂದು ಅಂತೂ ಮಸ್ತ್ ಸಹಜವಾದುಂಡು. ನಿಕ್ಲೆನ ಆತ್ಮ ಪಂದು ತೆರಿಲೆ ಬೇಹದ್ದದ ಬಾಬಾನು ನೆನಪು ಮಲ್ಪುಲೆ ಪರತು ಪ್ರಪಂಚದ ವಿನಾಶಲಾಯರುಂಡು. ಏಪ ಸಂಗಮದ ಸಮಯ ಆದುಪ್ಪುಂಡು ಅಪಗನೆ ಯಾನು ಬರಪೆ ನಿಕುಲೆ ದೇವಿ ದೇವತೆ ಆದುಲ್ಲರು ನಿಕುಲು ಸಹ ತೆರಿಯೊಂದಾರು. ಈ ದೇವತೆಲ್ನ ರಾಜ್ಯ ಒಪ್ಪುನಗ ಬೊಕ್ಕ ಹೂವೆ ಧರ್ಮ ಇಜ್ಜಾರು ಇತ್ತೆಂತು ಮೊಕಲ್ನ ರಾಜ್ಯ ಇಜ್ಜಿ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗದು ದಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈತೆ ಅಂತಿಮ ಸಮಯವಾದುಂಡು ಪಿರ ತಿರುಗದಿಲ್ಲಾಗ ಪೋಡಾಪುಂಡು. ಆಯ್ನಿರ್ದವರ ತಮ್ಮ ಬುದ್ಧಿನ ನಾಮರೂಪಡ್ದು ತೆಪ್ಪಡಾಪುಂಡು. ಯನ ಆತ್ಮಲು ಪರಸ್ಪರ ಸಹೋದರ ಆದುಲ್ಲ ಪನ್ಪನ ಅಭ್ಯಾಸ ಮಲ್ಪೊಡಾಪುಂಡು. ದೇಹಾಭಿಮಾನುಡು ಬರ್ರೆ ಬಲ್ಲಿ ಪ್ರತಿ ಒರೆಯನ್ನ ಸ್ಥಿತಿ ಬೊಕ್ಕ ಯೋಗುಡು ರಾತ್ರಿ ಪಗಿಲ್ದ ಅಂತರ ಒಪ್ಪುಂಡು. ಆಯ್ನಿರ್ದವರ ದೂರ ದೂರ ಕುಲ್ಲೊಡಾಪುಂಡು. ಒರಿಯನ ಅಂಗೊಗು ನನ್ನೊರಿಯನ ಅಂಗ ತಾಗೆರೆ ಬಲ್ಲಿ ಪುಣ್ಯಾತ್ಮರೆಯರೆ ನೆನಪದ ಪರಿಶ್ರಮ ಮಲ್ಪೊಡಾಪುಂಡು. ವರದಾನ ಬಾಬನ ಪ್ರೀತಿಡು ತನ್ನ ಮೂಲ ಬಲಹೀನತೆಯನ್ನು ಬಲಿಹಾರಿ ಮಲ್ಪುನಂಚಿನ ಜ್ಞಾನಿತ್ವ ಆತ್ಮಭಾವ
ಬಾಪ್ತಾದತು ಪೆರು ಇಡಿಮುಟ್ಟಗಲ ಐನು ವಿಕಾರದ ವ್ಯರ್ಥ ಸಂಕಲ್ಪ ಮೆಜಾರಿಟಿ ದಕ್ಕಲೆಡ ನಡಪುಂಡು. ಜ್ಞಾನಿತ್ವ ಆತ್ಮ ಲೊಡೆಲ ಕೆಲವೊಂದ್ಸರಿ ತಮ್ಮ ಗುಣ ಅತ್ತನ ವಿಶೇಷತೆದ ಅಭಿಮಾನ ಬತ್ತದು ಬಿಡ್ಪುಂಡು. ಪ್ರತಿಯೊರ್ಲ ತಮ್ಮ ಮೂಲ ಬಲಹೀನತೆ ಅತ್ತನ ಮೂಲ ಸಂಸ್ಕಾರನು ತೆರೆಯೊಂದು ಉಳ್ಳೇರು. ಆ ಬಲಹೀನತೆನು ಬಾಬಾನ ಪ್ರೀತಿಡು ಅರ್ಪಣೆ ಮಲ್ತು ಬಿಡ್ಲೆ. ಇಂದುವೆ ಪ್ರೀತಿದ ನಿದರ್ಶನವಾದುಂಡು. ಸ್ನೇಹಿ ಆತುಂಡ ಜ್ಞಾನಿತ್ವ ಆತ್ಮಲು ಬಾಬನ ಪ್ರೀತಿಡು ವ್ಯರ್ಥ ಸಂಕಲ್ಪನೂ ಸಹ ಅರ್ಪಣೆ ಮಲ್ತು ಬಿಡ್ಪೇರು. ಸ್ಲೋಗನ್: ಸಮಾನದ ಸೀಟದ ಮಿತ್ತು ಸ್ಥಿತಾಲೆ ಮಾತೆರೆಗಳ ಸನ್ಮಾನ ಕೊರ್ಪುನಂಚಿನ ಮಾನನೀಯ ಆತ್ಮ ಭವ ಆತನ ಆತ್ಮ ಆಲೆ. ಅಚ್ಚ. ಓಂ ಶಾಂತಿ.